ಹೆಲೋ ಫ್ರೆಂಡ್ಸ್, ಅನ್ನಪೂರ್ಣೆ ಕಿಚನ್ಗೆ ಪೂರಕ್ಲೆಗ್ಲ ಸ್ವಾಗತ. ಮಾತೆರ್ಲ ಎಂಚೊಲ್ಲರು ಇನಿ ಸಂಡೇ ಅಂಚೊಂಜಿ ಸಂಡೇಗೆ ಒಂಜಿ ಸ್ಪೆಷಲ್ ಆದ ಚಿಕನ್ ಐಟಮ್ ಮಲ್ತೊಂದುಲ್ಲೆ ಅವುದಾದ ಪಂದ್ ಪನ್ಪೆ ತುಲೆ ಎಂಚ ಮಲ್ಪುನಂದ್ಲ ಪನ್ಪೆ ಮೂಲ್ಯಾನ ಒಂಜಿ ಕುಯಜಿ ಕೋರಿ ದೆತ್ತುಂದೆ ಐಕ್ ನಮಕ್ ಬೇರ್ ಸೊಪ್ಪು ಲಿಂಬೆ ಕಾಯಿ ಮುಂಚಿ ನೀರುಳ್ಳಿ ಕೊತ್ತಂಬರಿ ಸೊಪ್ಪು ಒಂದು ಈತ್ ನಮ ಕ್ಲೀನ್ ದೆಕ್ಕದು ಕೊಣಕ್ಕ ಕೋರಿನ್ಲ ಲೊಂಬುದಿತ್ತೆ ಇತ್ತ ಒಂಜಿ ಪಾತ್ರೆ ದೆತ್ತೊಂದೆ ಐಕ್ಯಾನು ಫಸ್ಟ್ಗೆ ಮಂಜಲ್ದ ಪುಡಿ ಪಾಡುವೆ ಒಂಜಿ ಸ್ಪೂನ್ ಯಾವ ಮಂಜಲ್ದ ಪುಡಿ ಬೊಕ್ಕ ನೆಕ್ಸ್ಟ್ ಮುಂಚಿದ ಪುಡಿ ಯಾನೊಂದು ಇಲ್ಲಲೇ ಮಲ್ತನ ಸಾದ ಪುಡಿ ಆಲ್ ಪರ್ಪಸ್ ಪುಳಿ ಮುಂಚಿ ಪುಡಿ ಅತ್ತ ಫ್ರೆಂಡ್ಸ್ ಒಂದು ಖಾಲಿ ಮುಂಚಿದ ಪುಡಿ ನೆಕ್ಕೋವೆ ಒಂದಿಜ್ಜೆಟ್ ಖಾಲಿ ಮುಂಚಿ ಮಾತ್ರ ಇಪ್ಪುನ ಅಂಚ ಮುಂಚಿದ ಪುಡಿ ಅವೇನೊಂಜಿ ಖಾರ ಎತ್ಬಿಡು ಒಂಜಿ 3-4 ಚಮಚ ಪಾಡ್ಯ ಬೊಕ್ಕ ಬೋಡಾಂಡ ತೂಕ ಉಪ್ಪು ಒಂಜಿ 2 ಸ್ಪೂನ್ ಪಾಡ್ಯ ದೇಪಂಡ 1 ಕಿಲೋ ಕೋರಿ ದೆತ್ತೊಂದೆ ಏನು ಸುರುಕೆ ಉಪ್ಪು ಪಾಡ್ಯ ನಾರ್ಮಲ್ ಅವು ಮ್ಯಾರಿನೇಟ್ ಆದ ಕೋರಿ ಶೋಕು ಒಯ್ತೊಂಬುಂಡು ಇತ್ತೆ ನಮ್ಮ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡ್ಗ ತುಲೆ ಒಂದುಲ ಇಲ್ಲಲೆ ಯಾನು ರೆಡಿ ಇತ್ತಂಡೆ ನಡ ಇಲ್ಲಲೆ ಮಲ್ತಿದ್ದನ ಇಂಚನೆ ಫ್ರೆಂಡ್ಸ್ ನಮ್ಮಡ ಮುಂಚಿದ ಪುಡಿ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪೂರ ರೆಡಿ ಇತ್ತನ ನಮಗೆ ಕಚ್ ಮಲ್ಪನ ಮಲ್ಲ ವಿಷಯನತ್ತು ಬೇಗನೆ ಕಚ್ಪೊಂಜಿ ಆಪುಂಡು ಮತ್ತು ತುಲೆ ಅನ್ನ ಮೂಲು ಕೊತ್ತಂಬರಿ ಪುಡಿನ ಮಲ್ತಿತ್ತೆ ಆಲ್ರೆಡಿ ಅವೇನು ಇತ್ತೆ ನೆಕ್ ಮೇಯ್ನ್ ಕೊತ್ತಂಬರಿ ಪುಡಿ ಬೋಡೆ ಈ ಒಂಜಿ ಕಚ್ಪುಗು ಕೊತ್ತಂಬರಿ ಪುಡಿ ಪಾಡ್ಯ ಒಂಜಿ ಫುಲ್ಲು ಸ್ಪೂನ್ ದಾತು ಒಂಜೆರ್ದು 1.5 ಸ್ಪೂನ್ ಅವು ಏನು ಮಲ್ಲ ಮುಚ್ಚಳರ್ದು ಎತ್ತೊಂಡೆ ಅಂಚ ಇಟ್ಟು 1.5 ಸ್ಪೂನ್ ಪತ್ತು ಇತ್ತೆ ಯಾನೆಟ್ಟು ಒಂಜಿ ಲಿಂಬೆ ಪುಳಿಕ್ ನಮಕ್ ಕೋರಿಕ್ ಪುಳಿ ಪಾಡು ಟೊಮೆಟೊ ದಾಲ ಯೂಸ್ ಮಲ್ಪುಜಿ ನೆಟೆ ನಮ ಅಂಚ ನೆಟೆ ಯಾನು ಖಾಲಿ ಲಿಂಬು ಮಾತ್ರ ಯೂಸ್ ಮಲ್ಪುನ ನೆಟೆ ತುಲೆ ಯಾನು ಒಂಜಿ ಲಿಂಬುದ ನೀರು ಐಕ್ ಪಾಡುವೆ ಒಂಜಿ ಲಿಂಬುದ ನೀರನ್ನ ಐಕ್ ಫುಲ್ ಆಯ್ತಾ ಬಿತ್ತು ಐಕ್ ಬೂರಿಯರೆ ಬಿಡೊಚ್ಚೆ ಖಾಲಿ ನೀರು ಪಾಂಡಾಂಡು ಒಂಜಿ ಲಿಂಬುನ ಶೋಕು ಪುಂಟುದ ಐಕ್ ಐತ ರೇಸ ಪಾಡಿಯ ಲಿಂಬುದ ಇತ್ತೆ ತುಲೆ ಒಂದೇ ಸ್ಪೆಷಲ್ ನೆಕ್ಕೊಂಜಿ 3 ಸ್ಪೂನು ನೆಯ್ ಪಾಡೋಡು ಒಂದೇನು ಸ್ಕಿಪ್ ಮಲ್ಪಲಕ ಇಜ್ಜಿ ನೆಯ್ ಬೋಡೆ ನೆಕ್ ನೆಯ್ ಇಜ್ಜಿಂಡ ಈ ಕಚ್ಪೆ ಇನ್ಕಂಪ್ಲೀಟ್ ನೆಕ್ ನೆಯ್ ಬೋಡೆ 3 ಸ್ಪೂನು ಫುಲ್ಲು 3 ಸ್ಪೂನ್ ನೆಯ್ ಪಾಡ್ಯ ಇತ್ತೆ ತುಲೆ ಯಾನ್ ರೆಡ್ ನೀರುಳ್ಳಿ ದೆತ್ತೊಂದೆ ಒಂದೇನು ರಮ ಫಸ್ಟ್ ಪೇಸ್ಟ್ ಮಲ್ಪುಡಿ ಯಾನಿತ ಒಂಜಿ ಮಿಕ್ಸಿಗೆ ಒಂದೇನು ಪಾಡ್ದು ಫೈನ್ ಪೇಸ್ಟ್ ಮಲ್ತು ಕೊಣಪೆ ನೆಕ್ ನೀರು ಪಾಡೊರ್ಚಿ ಖಾಲಿ ನೀರುಳ್ಳಿನ ಮಾತ್ರ ಫೈನ್ ಪೇಸ್ಟ್ ಮಲ್ತು ಕೊಣಲೆ ಒಂದು ನಮಕ್ ಮಸಾಲಾಗ ಐಕೆ ಪಾಡ್ಯರೆ ಪೂಡು ಇದು ತುಲೆ ಯಾನೊಂದೇನು ಮಿಕ್ಸಿಡ್ ಫೈನ್ ಪೇಸ್ಟ್ ಮಲ್ತು ಕೊಣಪೆ ಬೊಕ್ಕ ನೆಕ್ ಪಾಡ್ಗ ತುಲೆ ಇಂಚ ಪೇಸ್ಟ್ ಆಂಡ್ ಶೋಕು ಒಂದೇನು ನಮ್ಮೈತೆ ಪೂರ ಈ ಮಿಕ್ಸಿಗೆ ಐಕೆ ಪಾಡ್ಗ ಮಸಾಲೆಗೆ ತುಲೆ ನೀರು ಪಾಡೊರ್ಚಿ ಕಡೆವನಾಗ ಕುಡರ ಪನ್ಪುನೆಯನು ಮಿಕ್ಸಿಡ್ ಕಡೆವನ ಐಕ್ ನೀರು ಪಾಡೊರ್ಚಿ ನೀರುಳ್ಳಿ ಅವು ಆಟೋಮೆಟಿಕ್ ಸಣ್ಣ ಬಂದ ಯಾಪಂಡ ನೀರುಳ್ಳಿಡ್ಲ ಒಂಜಿ ನೀರ್ದ ಅಂಶ ಇಪ್ಪುಂಡು ಇತ್ತೆ ನಮ್ಮ ತುಲೆ ಒಂದೇನು ಪೂರ ಮಿಕ್ಸ್ ಮಲ್ಪುಗ ಇಂಚ ಕ್ಲೀನ್ ನೀಟಾದ ಮಿಕ್ಸ್ ಮಲ್ಪುಗ ಒಂದು ಮಿಕ್ಸ್ ಮಲ್ಪನೇ ಒಂಜಿ ಪರಿಮಳ ಮಸ್ತ್ ಪರಿಮಳ ನಮ್ಮ ಒಂಜಿ ನೆಯ್ಯಿ ಪಾಡ್ದತೆ ಅವು ಭಾರಿ ಪರಿಮಳ ಐಕೆ ಪನಿ ಇಲ್ಲಲ್ಲಿ ಮಲ್ತನ ನೆಯ್ಯಿ ಅವು ಭಾರಿ ಪರಿಮಳ ಕೊರ್ಪುಣ್ಣಿಕ್ ಇಲ್ಲಲ್ಲಿ ಮಲ್ಪುನೆ ಎಂಚಂದ್ಲ ಅನ್ನಿಕ್ಲಿಗೆ ಆಲ್ರೆಡಿ ವಿಡಿಯೋ ಒಂಜಿ ಪಾಡ್ದೆ ತೂಲೆ ನಮ್ಮ ಇಲ್ಲಲ್ದ ನೆಯ್ಲ ನೆಕ್ ಕಾಂಬಿನೇಷನ್ ತುಂಬ ಸೂಪರ್ ಇತ್ತೆ ಅನ್ನಿಕ್ ಒಂಜಿ ಗರಂ ಮಸಾಲ ಪುಡಿ ಪಾಡ್ದಿಜ್ಜಂಡು ಅವೇನು 1.5 ಸ್ಪೂನು ಗರಂ ಮಸಾಲ ಪುಡಿಲ ಪಾಡ್ದು ಮಿಕ್ಸ್ ಮಲ್ಪೆ ಫ್ರೆಂಡ್ಸ್ ಒಂದು ನಮಕ್ ಪೂರಿ ಚಪಾತಿ ದೋಸೆ ನುಪ್ಪುಗ್ಲ ಶೋಕ್ ಆಪುಂಡು ಮಸ್ತ್ ಸಾರು ಎರೆಗ್ ಬುಡ್ಚಿಪ್ಪುಂಡು ಸಾರು ಕೆಲವರಿಗೆ ಸಾರು ಜಾಸ್ತಿ ಬೋಡು ಉನಿಯರೆಗೆ ಕೆಲವರಿಗೆ ಸಾರು ಬುಡ್ಚಿ ಕಮ್ಮಿ ಬೋಡು ಕಮ್ಮಿ ಸಾರು ಯೂಸ್ ಮಲ್ಪನಾಗಲೇ ನೆಟ್ಟು ಉನೋಲಿ ಆತ ಸಾರು ಇಪ್ಪುಂಡು ಇತ್ತತುಲೆ ಒಂದೇನು ಕೋರಿನ ಪೂರ ಪೊಂಟುದ ನೆಕ್ಕ ಪಾಡ್ಗ ಕೋರಿದ ನೀರು ಪಾಡೊರ್ಚಿ ಖಾಲಿ ಕೋರಿನ ಪೊಂಟುದ ಪಾಡ್ಲೆ ಪೂರಿ ಚಪಾತಿ ದೋಸೆಗೆ ಪೂರ ಒಂದು ಸೂಪರ್ ಆಪುಂಡು ಕಾಂಬಿನೇಷನ್ ಮಸ್ತ್ ಎಡ್ಡೆ ಕಾಂಬಿನೇಷನ್ ಒಂದು ಚಿಕನ್ ವೆಪ್ಪುಡು ನೆಕ್ಸ್ಟ್ ಪುದರೆ ಚಿಕನ್ ವೆಪ್ಪುಡು ಪಂದು ತುಲೆ ಎಂಚ ಫುಲ್ಲು ಐತ ನೀರು ಪುಂಟುದು ಪಾಡೋಡು ಅವು ನೀರು ಪಾಡ್ರೆ ಬಲ್ಲಿ ಐಕ್ ಇತ್ತೆ ನಮ್ಮ ಒಂದೇನು ಮಿಕ್ಸ್ ಮಲ್ಪುಗ ಒಂದು ಸ್ಪೂನುಡು ಮಿಕ್ಸ್ ಮಲ್ತಂಡ ಆತ ಸೋಕು ಮಿಕ್ಸ್ ಆಪುಜಿ ಐಕ್ಯಾನ್ ಕೈಟೆ ಮಿಕ್ಸ್ ಮಲ್ಪೆ ತುಲೆ ಎಂಚ ಶೋಕ್ ನಮ್ಮ ಮಿಕ್ಸ್ ಮಲ್ತದ ಒಂಜಿ ಅರ್ಧ ಗಂಟೆ ಮುಚ್ಚಿದು ದೀವೊಡು ಒಂದು ನಮಕ್ ನೇಯ್ತ ಉನ್ಪುಗ್ಲ ಭಾರಿ ಎಡ್ಡೆ ಕಾಂಬಿನೇಷನ್ ಒಂದು ನೇಯ್ತ ಉನ್ಪುದಟ್ಟು ಒಂದು ಕಶ್ಪಿತ್ತಂಡ ಅವು ಮಜಾನೇ ಬೇತೆ ಪೂರ ಬೆಡ್ಲ ಜಾಸ್ತಿ ಒಂಜಿ ಸೆಟ್ ಆಪುನ ಪಂಡ ನೇಯ್ತ ಉನ್ಪುಗ್ಲ ಈ
ವೆಪ್ಪುಡುಲ ಭಾರಿ ಒಂಜಿ ಕಾಂಬಿನೇಷನ್ ಉಂದು. ಖಂಡಿತ ನಿಗುಲು ನೈತ ಉಂಟು ಮಲ್ತನ ಉಂದೆನ್ ಮಲ್ಪರೆ ಮರ ಪೊಡ್ಚಿ ಆತ ಎಡ್ಡೆ ಕಾಂಬಿನೇಷನ್. ಉಂದೆನೈತೆ ನಮ್ಮ ಒಂಜಿ 30 ನಿಮಿಷ ಮುಚ್ಚಳ ಮುಚ್ಚಿದು ಮ್ಯಾರಿನೇಟ್ ಅವರೆ ಬೊಡ್ಕ. ಇದು ನೆಕ್ಸ್ಟ್ ನಮ್ಮ ಬೇತೆ ಪ್ರಿಪೇರ್ ಮಲ್ಪುಗ ತುಲೆ ಇತೇನು ಒಂಜಿ ಬಿಸಲೆದೆ ತಂದೆ ಐಕ್ಯಾನು ತಾರದೆಣ್ಣೆನೆ ಯೂಸ್ ಮಲ್ಪುಡು. ಫ್ರೆಂಡ್ಸ್ ಕುಡೊಂಜಿ ವಿಷಯ ನೆಕ್ ತಾರದೆಣ್ಣೆಡೇ ಮಲ್ಪೊಡು. నేను ಬೇತೆ ಒವ್ವೇ ಎಣ್ಣೆ ನೆಕ್ ಯೂಸ್ ಮಲ್ಪರೆ ಇಜ್ಜಿ ನೆಕ್ ತಾರದೆಣ್ಣೆನೇ ಯೂಸ್ ಮಲ್ಪೊಡು. ಯಾನೊಂಜಿ ಮೂಜಿ ಸ್ಪೂನ್ ದಾತ್ ಎಣ್ಣೆ ಪಾಡಿಯೆ ಯಾನೈಟೆ ಮೈ ತಿನಿ ಚಮಚೋಡು ಪಾಡ್ದಜಿ ಅಂಚ ಪನ್ಯಾನು. ಇತ್ತೆ ತುಲೆ ನಾನು ಆಲ್ರೆಡಿ ನೀರುಳ್ಳಿ ಕಟ್ ಮಲ್ತಿದ್ದೆ ಎಣ್ಣೆ ಬೆಚ್ಚಾಂಡು ಐಕೆ ಅನಿತೆ ನೀರುಳ್ಳಿನ ಫಸ್ಟ್ ಪಾಡ್ವೆ. ಒಂಜಿ ಮಲ್ಲ ನೀರುಳ್ಳಿ ಯಾವು ನಮ್ಮ ಮುಲ್ ಒಂಜೇ ನೀರುಳ್ಳಿ ದೇತು ಬದಾಯ ಪಂಡ ಆಲ್ರೆಡಿ ರೆಡ್ ನೀರುಳ್ಳಿನ ಕಡೆದು ಐಕೆ ಪಾಡ್ದೀತ ಮ್ಯಾರಿನೇಟ್ ಆಪುನ ಆ ಮಸಾಲಾಗ ಪಾಡ್ದೀತ. ಇತ್ತೆ ತುಲೆ ಒಂದೇನು ನಮ್ಮ ಬ್ರೌನ್ ಕಲರ್ ದಾಲ ಬರೋಡೊಂದು ಇಜ್ಜಿ ಒಂತೆ ಫ್ರೈ ಆಂಡ ಯಾವು ಒಂದು ನೀರುಳ್ಳಿ ಇದು ತುಲೆ ಒಂದು ಆಂಡು ಒಂತೆ ಫ್ರೈ ಆಂಡು ನಮ್ಮ ನೆಕ್ಸ್ಟ್ ನಾನು ನೆಕ್ ಕಾಯಿ ಮುಂಚಿ ಪಾಡೋಡು. ಕಾಯಿ ಮುಂಚಿ ಆನೊಂಜಿ 7 ಕಾಯಿ ಮುಂಚಿ ದೆತ್ತುಂದೆ 7 ಕಾಯಿ ಮುಂಚಿ ದೆತ್ತುಂದೆ. ನಿಕ್ಲೆ ಖಾರ ಜಾಸ್ತಿ ಬೋಡುತ್ತನ ನನ್ನ ನಿಕ್ಲೆಗೆ ಒಂಜಿ 2 ಕಾಯಿ ಮುಂಚಿ ಹೆಚ್ಚ ಪಾಡೋಲಿ. ನಿಕ್ಲೆ ಒಂತೆ ಖಾರ ಇತ್ತನ ಕಮ್ಮಿಲ ಪಾಡೋಲಿ ಕಾಯಿ ಮುಂಚಿ. ಯಾನೊಂಜಿ ಮುಲ್ಪ 7 ಕಾಯಿ ಮುಂಚಿ ದೆತ್ತುಂದೆ ಒಂದೇನು ಚೂರು ಫ್ರೈ ಮಲ್ತೆ. ಇತ್ತೆ ನಮ್ಮ ನೆಕ್ಸ್ಟ್ ತುಲೆ ಒಂಜಿ ಫುಲ್ ಬೌಲು ನಮಕ್ ನೆಕ್ ಬೇರ್ ಸೊಪ್ಪು ಬೋಡು. ಬೇರ್ ಸೊಪ್ಪು 4 ಇರೆ ಯಾವುಜಿ ಕೊಡೋರ ಪನೊಂದುಲ್ಲೆ ಒಂಜಿ ಬೌಲು ಫುಲ್ಲು ಒಂಜಿ ಎಲ್ಯ ಬೌಲುಡು ಫುಲ್ಲು ಬೇರ್ ಸೊಪ್ಪು ಪಾಡೋಡು. ಅವೇ ನೆಕ್ ಮೇನ್ ಒಂಜಿ ತುಪ್ಪ ಒಂಜಿ ತಾರದೆಣ್ಣೆ ಬೊಕೊಂಜಿ ಬೇರ್ ಸೊಪ್ಪು ಇಂದು ಮೂಜಿ ವಸ್ತು ನೆಕ್ ತುಂಬ ಇಂಪಾರ್ಟೆಂಟ್. ಅಪ್ಪಗನೆ ಒಂದೊಂಜಿ ಕಜಿಪು ಟೇಸ್ಟ್ಲ ಸ್ಮೆಲ್ಲ ನಿಗುಲು ಒಂದು ಕಚ್ಪು ಮಿನಿ ಇಲ್ಲಾಡು ಮಲ್ತಂಡ ಇಡೀ ಇಲ್ಲು ಕಿಚನ್ ಮಾತ್ರ ಆತು ಇಡೀ ನಮ್ಮ ಇಲ್ಲೇ ಆತು ಪರಿಮಳ ಆತು ಒಂಜಿ ಕಚ್ಪುದ ಪರಿಮಳ ಬರ್ಪುಂಡು. ಯಾನೊಂದು ಪುಕ್ಕಡೆ ಬನ್ಪುನತ್ತು ನಿಗುಲು ಖಂಡಿತ ಟ್ರೈ ಮಲ್ಪಲೆ. ಫ್ರೆಂಡ್ಸ್ ಯಾನಿತೆ ಈತ್ ಒಂದಿತೆ ನಮ್ಮ ಕೋರಿನ ಮ್ಯಾರಿನೇಟ್ ಮಲ್ದೀತ ಅವ ಆಂಡ್ ಅರ್ಧ ಗಂಟೆ ಅವೇನಿತೆ ನೆಕ್ಕ ಪಾಡ್ಗ ತುಲೆ. ಫ್ರೆಂಡ್ಸ್ ಯಾನಿತೆ ಈತ ಐಟಮ್ ಮಲ್ತೆ ಯಾನ್ ಒಟ್ಲ ಓಲ ಒಂಜಿ ಸೀಕ್ರೆಟ್ ಇಂಗ್ರೀಡಿಯೆಂಟ್ಸ್ ಇಂದು ಯಾನ ನಿಕ್ಲೆಗ್ ಮುಚ್ಚಿದು ದೀತುಜಿ. ಯಾನ್ ಎಂಚ ಮಲ್ಪೆನ ಅಂಚನೆ ನಿಕ್ಲೆಗ್ಲ ಪಂತೆ ನಿಕ್ಲ ಒಂಜಿ ನಿಕ್ಲ ಇಂಚ ಮಲ್ಪೊಡು ಪಂಡದು ಯಾನ್ ಒವ್ವೇ ಒಂಜಿ ವಸ್ತುಲ ಸೀಕ್ರೆಟ್ ಆದಿ ಒಂದುಜಿ. ನಿಕ್ಲ ಖಂಡಿತ ಟ್ರೈ ಮಲ್ಪಲೆ ಎಂಕೆ ಇಂಚ ಟೇಸ್ಟ್ ಬತ್ತನ ನಿಕ್ಲೆಲ ಇಂಚ ಮಲ್ತಂಡ ಖಂಡಿತ ನಿಕ್ಲೆಲ ಅವೇ ಟೇಸ್ಟ್ ಬರ್ಪುಂಡು. ತುಲೆ ಐತೆ ನಮ್ಮನೇನು ಕೋರಿ ಪಾಡಿ ಆತ ಅವೇ ನಮ್ಮೈತೆ ಚೂರು ಮಿಕ್ಸ್ ಮಲ್ಪುಗ ಒಗ್ಗರಣೆದೊಟ್ಟಿಗೆ. ಇತ್ತೆ ನಮ್ಮ ಅವೇ ಪಾತ್ರೆನ ಚೂರು ತೊರಲ್ತದಲೆ ಅವು ಪಾತ್ರೆನ ಚೂರು ತೊರಲ್ತದ ಒಂಚೂರು ಒಂಜಿ ಅರ್ಧ ಲೋಟದಾತು ನೀರು ಪಾಡ್ಗದೆ ಪಂಡ ಐಟು ಮಸಾಲ ಇತ್ತಂಡು ಅಂಚಾನ್ ತೊರಲ್ತದ ಪಾಡ್ನೆ ಐಕ್. ಇತ್ತೆ ನಮ್ಮ ಕುಡಾವೇನ ಮಿಕ್ಸ್ ಮಲ್ತದ ಕೊಂತೆ ಪಡ್ತು ಬೇಯರೆ ಬಿಡೋಡು ಐಟೆ ಬೇತೆ ನಿಗುಲು ದಾಲ ನೀರು ಪಾಡೊಡ್ಚೆ ಅವೇ ನೀರು ಬಿಡ್ಪುಂಡು. ಬಾಯ್ಲರ್ ಕೋರಿ ಆಲ್ಮೋಸ್ಟ್ ಅವೇ ನೀರು ಬಿಡ್ಪುಂಡು ಐಕ್ ಪನ್ಯಾನ ನಿಗುಲು ಎಕ್ಸ್ಟ್ರಾ ನೀರು ಪಾಡ್ರೆ ಪೋಡ್ಚಿ ಅವೇ ಒಂಚೂರು ತೋಪುನು ತೊರಲ್ತದ ಒಂಜಿ ಅರ್ಧ ಗ್ಲಾಸ್ ನೀರು ಪಾಂಡ ಯಾರು ಮಾತ್ರ ಮಿಡ್ಲಿಡು ವರ ಮುಚ್ಚಲದೆತ್ತದು ವರ ಮಕ್ಪುಲೆ ದಯಪಂಡ ಯಾನ್ ಮುಲ್ ಬಿಸಲೆ ಯೂಸ್ ಮಲ್ದನ ಬಿಸಲೆ ಮಾತ್ರ ಪನ್ನಿ ಒಲ್ಲ ಬಣ್ಣಲೆ ಪುರಾಣ ನಾನ್ ಸ್ಟಿಕ್ ಡಂಡ ದಾಲ ಅಡಿ ಪತ್ತುಜಿ ತುಲೆ. ಇತ್ತೆ ಯಾನ್ ಮುಚ್ಚಿದು ಒಂಜಿ 10 ನಿಮಿಷ ಬಿಡ್ನಾಗ ಏತ್ ಶೋಕು ನೀರು ಬಿಡ್ತಂತಲೆ ಯಾನ್ ಅವೇ ಪನ್ನಿ ನಮ್ಮ ನೆಟ್ಟು ತುಪ್ಪಲ ಪಾಡ್ದ ಒಂಜಿ 3 ಸ್ಪೂನ್ ಮಸಾಲಾಗ ಭಾರಿ ಒಂಜಿ ಶೋಕುದ ಸ್ಮೆಲ್ ಬರೋದುಂಡು ಭಾರಿ ಪರಿಮಳ ಬರೋದುಂಡು. ಖಂಡಿತ ಫ್ರೆಂಡ್ಸ್ ನಿಗ್ಲು ಅವರ ಟ್ರೈ ಮಲ್ಪ ನಿಗ್ಲಿ ಖಂಡಿತ ಇಷ್ಟ ಆಪುಂಡು ಒಂದು ಈ ರೆಸಿಪಿ. ಒಂದು ನಮ್ಮ ಮುಲ್ತಾ ಸ್ಟೈಲ್ ಅತ್ತು ಕೋರಿದ ಕಚ್ಪು ಒಂದು ಆಂಧ್ರ ಸ್ಟೈಲ್ ವೆಪ್ಪುಡು ಪನ್ಪೆರು ನೆಕ್ ಆಂಧ್ರ ಸ್ಟೈಲ್ದ ವೆಪ್ಪುಡು ಚಿಕನ್ ವೆಪ್ಪುಡು ತುಲೆ ಇತ್ತೆ ಒಂದು ಬೇಯ್ದಿಜಿ ಯಾನರ ಮಿಡ್ಲುಡು ದೆತ್ತದು ಅಡಿಪತ್ತರೆ ಬಲ್ಲಿ ನಮ್ಮ ಬಿಸಲೆಡ್ ಯೂಸ್ ಮಲ್ದೆ ಯಾನ ಅಂಚ ಪನ್ನಿ ಐಕೆ ಅನಿತ ಕುಡೋರಂತೆ ಮುಚ್ಚಲ ಮುಚ್ಚಿದಿಪ್ಪೆ ಬಿಸಲೆಡ್ ಕಚ್ಪು ಮಲ್ತನ ಐತ ಟೇಸ್ಟೇ ಬೇತೆ. ಕೋರಿ ಮೀನು ಪೂರ ಬಿಸಲೆಡೆ ಮಲ್ಪೊಡು ಯಾನ್ ನಾರ್ಮಲ್ ಜಾಸ್ತಿ ಅದು ವೆಜ್ಜೆಲ್ಲ ಬಿಸಲೆಡೆ ಮಲ್ಪೆ ಮುಲ್ಪ ತುಲೆ ಇತ್ತೆ ಆಂಡೊಂದು ಒಂಜಿ ಇತ್ತೆ ಆಲ್ಮೋಸ್ಟ್ ಬೇಯೊಂದು ಬತ್ತಂತುಲೆ ವಾ ಕಲ್ಲರ್ ತುಲೆ ಏತ್ ಶೋಕುದ ಒಂಜಿ ಕಲ್ಲರ್ಲ
ದಾಲ ಒಂಜಿ ಅಂದಿಜ್ಜಿ ಅಂಗಡಿ ಕೊಣತಿನ ಮಸಾಲೆ ಇಜ್ಜಿ ನಮ್ಮನೆ ರೆಡಿ ಮಲ್ತಿನ ಇತ್ತೆ ತುಲೆ ನಿಕ್ಕ್ಯಾನ್ ಲಾಸ್ಟ್ ಫೈನಲ್ ಒಂದು ಗ್ಯಾಸ್ ಬಂದ್ ಮಲ್ತೆ ಇತ್ತೆಯಾನ್ ಕೊತ್ತಂಬರಿ ಸೊಪ್ಪು ಪಾಡುವೆ. ಕೊತ್ತಂಬರಿ ಸೊಪ್ಪು ಪಾಡ್ದು ನಮ್ಮ ಏತ್ ಪೂರಿಯ ಚಪಾತಿಯ ನೇಯ್ತ ಅನ್ಪೋವು ತೊಟ್ಟುಗ್ಲ ಕುಲೊಂದು ಶೋಕುಡು ರಡ್ಡ್ ಒಣಸು ಮಲ್ಪೊಲಿ ಅದನ್ನು ತಿನ್ನೊಲಿ. ತುಲೆ ಇತ್ತೆ ನಮ್ಮ ಯಾನೊಂದಿನ ಒಂಜಿ ಪ್ಲೇಟಿಗೆ ನಿಗ್ಲೆ ಸರ್ವ್ ಮಲ್ತು ತೋಚ್ಪಾವೆ. ತುಲೆ ವಾವ್ ತಿನ್ಕ ಅಂದ ಆಪುಣತೆ ತುಂಬ ಒಂಜಿ ಟೇಸ್ಟ್ ಆತೆ ಸ್ಮೆಲ್ಲೆಲ್ಲ ಪರಿಮಳಲ ಎಡ್ಡೆ ಉಂಡು ಬೊಕ ಟೇಸ್ಟ್ಲ ಆತೆ ಖುಷಿ ಖುಷಿ ಆಪುಂಡು ತಿಂದ್ರೆ ನೆಕ್ಕ್ಯಾನ್ ಒಲೆ ಒಂಜಿ ತಾರೈ ಪೂರ ದಾಲ ಯೂಸ್ ಮಲ್ದೆಜಿ. ತುಲೆ ಏತ್ ಶೋಕು ಕಲರ್ಲ ಶೋಕುಂಡು ದಾಲ ಯಾನ್ ಆರ್ಟಿಫಿಷಿಯಲ್ ಕಲರ್ಲ ಪಾಡ್ದಿಜಿ ನೆಕ್ ನಮ್ಮ ಖಾಲಿ ಮುಂಚಿದ ಪೌಡರ್ ಅವೇ ಪನ್ನಿ ಯಾನ್ ಇಲ್ಲಲೇ ಮಲ್ದಿನ ಮುಂಚಿದ ಪೊಡಿ ಒಂದು ಯೂಸ್ ಮಲ್ದನ. ಪೇಟದ ಮುಂಚಿದ ಪೊಡಿ ಯೂಸ್ ಮಲ್ದನ ಈತ್ ಕಲರ್ ಬರೋ ಪನ ಯಾನ್ ಇಲ್ಲಲೇ ಇದು ತುಲೆ ನಮ್ಮೊಂದು ದೋಸೆದೊಟ್ಟಿಗೆ ಸರ್ವ್ ಮಲ್ಪುಗ. ತುಲೆ ದೋಸೆದಟ್ಟು ಚಿಕನ್ ವೆಪ್ಪುಡು ತಿನಿಯರೆಗ್ ರೆಡಿ ಆಂಡ್ ಖಂಡಿತ ನಿಗುಲು ಟ್ರೈ ಮಲ್ಪಲೆ. ಟ್ರೈ ಮಲ್ತು ಎಂಚ ಆಂಡಂದು ಖಂಡಿತ ಕಮೆಂಟ್ ಮಲ್ತು ಪನ್ನಿಯರೆ ಮರಪೊಡ್ಚಿ. ಅಂಚನೆ ಎನ್ನ ಈ ವಿಡಿಯೋ ತೂದು ನಿಗಲೆ ಇಷ್ಟ ಆಂಡ ಒಂಜಿ ಲೈಕ್ ಖಂಡಿತ ಕೊರ್ಲೆ. ಎಂಕ್ ಇಂಚನೆ ಸಪೋರ್ಟ್ ಮಲ್ತೊಂದೆ ಇಪ್ಪಲೆ ಯಾನ್ ನನ್ನೆಲ್ಲ ಬೇತೆ ಬೇತೆ ರೆಸಿಪಿನ ಪಾಡುವೆ ವಿಡಿಯೋ ಮಲ್ತದ್ದು ನಿಗುಲು ಖಂಡಿತ ಎಂಗ್ನ ಈ ವಿಡಿಯೋಗು ಲೈಕ್ ಕೊರ್ದು ಒಂಜಿ ಕಮೆಂಟ್ ಮಲ್ಪಲೆ ಆಪಗ ಎಂಕ್ಲ ಒಂಜಿ ಖುಷಿ ಆಪುಂಡು ಸಪೋರ್ಟಿಂಗ್ ನಿಗುಲು ಉಲ್ಲರಂದ ಆಪುಂಡು. ಅಂಚ ನಿಗುಲು ಖಂಡಿತ ಒಂಜಿ ಲೈಕ್ ಮತ್ಕ ಕಮೆಂಟ್ ಮಲ್ಪಲೆ ನಿಗ್ಲೆ ಪೂರಕ್ಲೆಗ್ಲ ತುಂಬ ಥ್ಯಾಂಕ್ ಯು.